ಅಂಚ ನೀರು ಮಂದಿದ್ರು ಒಂಜಿ ಬಕೆಟ್ ಒಂಜಿ ತೊಟ್ಟ ಪಾಡ್ದು ಬಕೆಟ್ಗೆ ನೀರು ಪಾಡ್ ಓಡಿದು ಹೋತಿಂಬಿ ನೀರು ತೂಯಿನ ಪೆಟ್ಟಿಗೆ ಪೊಪ್ಪೆ ಮೂಲೆ ಮೂಲೆ ಪೋಂದುಲ್ಲಿ. ಪಂಚನೆ ಮಸ್ತ್ ಪೇನ್ ಆಪ್ತಂಡ, ಐಕೋಸ್ಕರ ಚೂರು ಮೀಪಾಗ ತುಲೆ ದಾಳಿ ಇಚ್ಚು. Hi guys, welcome back to my YouTube channel. ಬುಕ್ಕ ಮಾತೆ ಎಂಚೊಲ್ಲಾರ? ಹುಷಾರುಲ್ಲಾರ? ಹಿಂದಕ್ಕೆರ ಬತ್ತನ ಯೋಯಿನ ಮೇಲ್ಗೊಂಡು ಉಲೈದ ಒಂದು ಸಾರಿ ಜಿಂಕ್ ಅಂಚ ಅದಂತೂ ದೊಮ್ಮುಂಡು. ದೊಮ್ಮುಂಡು ತುರೆ. ಇತ್ತೆ ಪುಚ್ಚೆಲೆಗ್ ಕೋರಿ ನಾಯಿಗ್ ಪೂರ ನುಂಗು ಪೇನು ಪೂರ ಆಪುಂಡು. ದಾದ ಗೊತ್ತಿಜ್ಜಿ, ಸಡನ್ ಆತೀನಿ. ಅದಕ್ಕೋಸ್ಕರ ಫಿಲಮ್ ಯೂಸ್ ಮಂತೊಂದುಲ್ಲೆರ್. ಉಂದು ಪಾದ ಮೀಪ ಒಂದುಲ್ಲೆರ್ ಅಲ್ಪ. ಉಂದು ಪೂರೆಕ್ಲ ಆಪುಂಡು, ನುಂಗು ಪೇನು ಪೂರೆಕ್ಲ. ತುಲೆ ಬೂರ್ಯ ಅಂಚ ನೀರು ಮಂದಿದ್ರು ಒಂಜಿ ಬಕೆಟ್ ಒಂಜಿ ತೊಟ್ಟ ಪಾಡ್ದು ಬಕೆಟ್ಗೆ ನೀರು ಪಾಡ್ದಿತ್ತೇರು. ಇಪ್ಪತ್ತು ಚಿನ್ನ ಕೊಂಡೊಂದುಲ್ಲ ಅಲ್ಲಿ ಗಾಯ್ಸ್. ನೆಕ್ಕು ಚೂರು ಹುಷಾರಿಜ್ಜಿ, ದಾದ ಗೊತ್ತಿಜ್ಜಿ ಪಾಪ. ಕಮಾಲ್ ಒಂದುಂಡು. ಅಂಚನೆ ಮಸ್ತ್ ಪೇನ್ ಆಪ್ತಂಡ, ಐಕೋಸ್ಕರ ಚೂರು ಮೀಪಾಗ ತುಲೆ ದಾಳಿ ಇಚ್ಚು. ಬೇಜಾರ ಒಂದು ಆ ಪೆರಡೆ ಪೂರ ದಾದ ಸಡನ್ ಸಡನ್ ಪಾಪ ಆತ ಬೇಜಾರ ತುಲೆ. ಪಾಪ ಫುಲ್ ಆತನತ ಚೀರು ಪೇನ್ ಪೂರ ಆತನ. ದಾದಂದಿ ಸಡನ್ ಸಡನ್ ಆತನ ಪೂರ ಪ್ರಾಣಿಲಿಕ್ಕೆ ನಮ್ಮಿಲ್ಲದ ಕಾಣ್ಮಿ. ಇದು ಅಡ್ಡೆಗ ಬಣ್ಣ ಚಾರ್ಲಿಲ್ಲ ಏನು ಮೀಪಾರ ಬಂಗತ ಏರಲ್ಲ ಆಪುಂಡು. ಆಯನೊಂಜಿ ಆಪುಜಿ ಆಗಿ ನೀರು ತೂಂಡ ಆಪುಜಿ. ನೀರು ತಿನ್ನ ಮಟ್ಟಿಗೆ ಬಲಿಪೆ ಇಡೀ ಆ ಡಯನೆಟ್ ಮಸ್ತ್ ನುಂಗ್ ಹಾತಿನ. ಐಕ್ ಪೇನ್ ಆತಂತೆ ಕೈಕ್ ತಾಗನ ಪುಚ್ಚೆನ್ ಮೀಪಣಂಚೆ ಕೈಕ್ ಪೂರ ತಾಗಣ ಉಂತುನೆ ಹೆಚ್ಚ ಅದ ತುಲೆ. ಆಯೆ ಮುಲ್ಪ ಒಲ್ಲಿತ್ತ ಆಯನ ತೂಯರೆ ಎಡ್ಡೆ ಆಪುಂಡು. ಆಯ್ಗೆ ನೀರು ತುಂಡನೆ ಆಪುಜಿ. ನೀರು ಕಾರ್ ದಿಪ್ಪುಣೆ ಜೊತೆ ಒಂಚೂರು ಚೇತನಗನೆ ಬಲಿಪೆ. ಚಿಣ್ಣು ಕಂದಾಳು. ಚಾರ್ಲಿ, ಚಾರ್ಲಿ ಪೋಪಣೆ ಬಂದ ಬೇಗ ಪೋಪಿ. ಇಂಗೊಂಡ ಹಿಂಗೆ ಬೇಕು. వచ్చినమ్మా. ಏರುಂಬೆ ಚಾರ್ಲಿ ಮೀ ಪೋಣಿ ನಾನು ಏರು ಮೀ ಪೋಣಿ ಚಾರ್ಲಿನೆ. ಇದುಲ ಒಂಜಿ ಬಕೆಟ್ ಮಂದೇರು ಪೂರ ಚಾರ್ಲಿಗೆನ. ಮಸ್ತ್ ಬೋಡ ಚಂಡಿ ಹಾಕುದು. ತುಲೆ ಬಾಕಾತನ ಮುಸುಟುಡು ಬರ ನುಂಗು ನುಂಗಾದು ಇಡೀ ಬಚ್ಚಿದ ಪೋತೆ ಗಾಯಲ ಪಾಪ. ಓ ಮೂಲು ನುಂಗು ತುಲೆಗೆ ಸಾರ ಸಮ ಪಾಡೈತೆ ಮೇಲೆ ದಾಯ್ತೆ ಚಾರ್ಲಿ ಓಳು ನುಂಗುನು ಪತ್ತೊಂದು ಬೈದ ತುಲೆ ಕುದ್ದೋಂದಿನಿ ದಾನು ದಮ್ಮಿದ್ದದ ಎಬೋ ಗಾಯಲ ಮಂತೊಂದು ಬೈದೆ ಓಳು ದಾಯ್ತೆ ಚಾರ್ಲಿ ನಾನು ಮೀಪಾವಣೆ. ಈ ದಾಣ ಉಂಟೊಂದೈತ ಚಿನ್ನ ಪತ್ತೊಂಡಿಟ್ಟೆ ಏನಿದೆ ಬಲ್ಪ್ ಇತ್ತೆ ಓಡಿದು ಹೋತಿಂಬಿ. ನೀರು ತೂಯಿನ ಪೆಟ್ಟಿಗೆ ಪೊಪ್ಪೆ ತುಲೆ ಮೂಲೆ ಮೂಲೆ ಪೋಂದುಲ್ಲಿ. ದುಳಬೋದು ಮಣ್ಣು ಮಂತದ. ಹಿಂಗ್ ಬಿಡಿ, ಹಿಂಗ್ ಬಿಡಿ. ಆಮೇಲೆ ಬೇಗ ಜಾಸ್ತಿ ದಾಬ ನುಂಗಾತ ನಿಂಬೇಗೆ ಪೋಪಿ ಕಲ್ದು ನುಂಗು ಮೇನ. ಈಡ. ಆಯ್ತು ಚಾರ್ಲಿ, என்னோட ತುಪ್ಪು ನೀರು. ಅಯ್ಯೋ ಪಾಪ ಚಾರ್ಲಿ. ಪೂರ ಉರ್ದು ಪೂರ ಪಾಡೇನ ಮೇಲದ ಪೂರ. ಬೋ ಆಯ್ತು ತಿರ್ತುಳ ಕೆಕ್ಕಿರದ. ಗಾಯದ ಗಾಯದ ಎಣ್ಣೆ. ಇಂದ. ಗಾಯಲ ಮಂತೊಂದು ಬೈದೆ ಪೆಟ್ಟು ಮಂತೊಂದು ತುಲಿ. ಇಂದುವೇ ಏನ ಪ್ರಾಬ್ಲಮ್ ಬುಡ್ನ. ಗಟ್ಟಿ ಬೆಟ್ಟು ಬಂತು ಬರ್ಪು ನಾನು. ಆಗ ಬೆಲ್ಟ್ ಬೇಕು ನೋಡು. ಅದೇ ಬೆಲ್ಟ್ ಬೇರೆ ನೋಡ. ఆయన ಬೆಲ್ಟ್ ಸರಿ ದಿಪ್ಪೆ, ಬಾಕಿ ದಕ್ಕಲ ಬೆಲ್ಟ್ ఆయన ಹಾಕಿದ್ದು ಮನ್ಪಡೆ. మీ పద అండి ಇತ್ತಾಗ ತುಚ್ಚೊಂದುಂಡು ತೋಜುರು ತಾಳುಂಡು ತಾಯ್ ತನ್ಪುಣೆ ಆಯ್ತಾ. ರಾಸ್ತಿ ಆದಿತ್ತು ಕೆಬಿತೊಳ ಏತ್ಲ ಇತ್ತಿನಿಗೆ ಅನ್ನ ತನಕ ಟಿಫಿನ್ ತೆಕ್ಕೊಂದಿತ್ತೆ. ಇದೆಲ್ಲ ಪೌಲ ಇದಕ್ಕೆ ರಾವಂದಿತ್ತು ಜಿಂಕ್ ಅಲ್ಲತ್ತೆ ಹಂಚಾದು ಆಯ್ತಿತ್ತೆ. ನಾವು ಒಂಚೂರು ಪಡ್ತನಕ ತಾಳು ನುಂಗು ಇತ್ತ ಏನು ಬುಡ್ರಣ ಪಕ್ಕ ತಾಳು ಆಗಿತ್ತು. ಕಿರ್ಕಿರಿ ಒಂದು ನೀರು ಪಾಡಿನ ಕೂಡಲೇ ಕಿರ್ಕಿರಿ ಆಪಣೆ ಚಾಯ ಪುಡೀರು ಮರ್ದ ಪೂರ ಪಾರ್ತ್ ಹೆಂಚ ಆತಿಂದ ಪೇನು ಪೂರ ಅವು ಚೆರಿ ನೆಟ್ಟು ಪೂರ ಪೇನು ಪೂರ ಮಸ್ತ್ ಆತುಂಡು. ಅದು ಪೂರೆಕ್ಲರ ಪಾಡಿದ್ದು ಬುಡ್ನೆ ಪಂಡ ಅವು ಜಾಸ್ತಿ ಆರ ಬಲ್ಲಿ ಜಾಸ್ತಿ ಅನ್ನ ಹುಷಾರಿಜ್ಜಂದು ಪೂರ ಪುಚ್ಚೆಲೆ ಪೂರ ಇತ್ತೆ ಅದು ಪುಚ್ಚೆಲೆಗೆ ಹುಷಾರಿಜ್ಜು ಬಂತೆ. ಅಂಚದು ಐನತ್ತು ಬೇಗ ಮರ್ದು ಕಮ್ತೇನೆ ಪೂರೆಕ್ಲು ಒಂಜಿ ಪ್ಯಾಕೆಟ್ ಕಮ್ತೇನೆ ಮಾತೆಕ್ಲ ಆಪುಂಡು ತುಲಿತೆ ಮಾತೆಕ್ಲ ಪಾರ್ದ ನಾನು ತುಲಿ. ಆಯನಟ್ಟು ಮಸ್ತ್ ಉಂಡು. I ಬಚ್ಚಿದ್ಲ ಪೋತೆ ನುಂಗು ಇಡೀ ನೆತ್ತರ ಇತ್ತು ಇತ್ತದ ಬಚ್ಚಿದ ಇಡಿ ಪೋತೆ ಪಂಡ ಆತುಂಡು ಇತ್ತಿತ್ತು ಮಳ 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 ಚಿತ್ತೆ. ನನ್ನ ತೋಡ್ ನಂಚೂರು ಪೂರ ಪೋದನಗ ಸರಿ ಆಪುಂಡು. ಬೊಕ ಈ ಜನ ಮಾತೆಕ್ಲ ಪಗರುಂಡು ಅವು ಒಂಜಿ ಇಡೀ ನೆಕ್ ಅವೇ ಒಂಜಿ ಬಂಗ ಚಾ ಆಯ್ತು. ನನ್ನ ಚೂರು ಪಡ್ತಾನಾಗ ಜಾಲರಿ ಪುಂಡು ಇತ್ತೆ ಫುಲ್ ನೀರು ಕೋಡ ನೀರು ಪಾಡ್ದಾಡ್ತೆ. ಇನ್ನೊಂಚೂರು ಅಡಿ ಪೊಡು ಕಜ್ಜ ಪೊಡುತ್ತೆ ಬೇಕಾ. ಟಿಪ್ಪುಗ ಅಂಚ ಬುಕ್ಕ ಏರ ಕೇಂತೀರ ಹೇರ್ ಸ್ಟೈಲ್ ವಿಡಿಯೋ ವಿಡಿಯೋ ಮನ್ಪುಲೆ ಅಂತದು ಮನ್ಪೆ ಅಪ್ಪ ಇತ್ತೆ ಟೈಮ್ ಇಪ್ಪುಜಿ ಅಪ್ಪ ನಮ್ಮ ಕಾಂಡೆ ಸ್ಕೂಲಿಗೆ ಪೋನಾಗ ಪೂರ ತರೆ ಕಟ್ಟು ಎಂಕ್ ತರೆ ಕಟ್ಟುನೆ ಆಪಲ ಅಮ್ಮನೆ ಓಟೆ ಕಡ ಪಾಯರ ಪೂರ ಇತ್ತನೆ ಇಜ್ಜನೆ ಇತ್ತೆ ಇಂಚ ಪನಂಗೆ ಆನೆ ಕಟ್ಟುಂದಿಲ್ಲ ಇಂಚ ಒಟ್ಟಸ ಕಟ್ಟದು ಬೊಪ್ಪುನೆ ಓಲಂಡ ಮನಸ್ತಂಡ ಎಂಕ್ ಅಮ್ಮಡ ಕಟ್ಟವನಿ ಆರ್ ಎಂಚಿನ ಸ್ಟೈಲ ಕಟ್ಟುವೆ ಯಾನು ಒಂಜಿ ಮೊಬೈಲ್ ತುಪ್ಪು ಅಮ್ಮಗ ಗೊತ್ತು ಅಮ್ಮ ಇಂಚ ಕಟ್ಲೆ ಕಟ್ಟುವೆರು ಅಂಚ ಒಂಜಿ ದಿನ ವೀಡಿಯೋ ಮನ್ಪೆ ಪಂಡ ಮೆಗ್ದಿನ ಪೂರ ಅಮ್ಮ ಕಟ್ಟೊಂದು ಅಮ್ಮಗ ಭಾರಿ ಇಷ್ಟ ಈ ಸ್ಟೈಲ್ ಸ್ಟೈಲ್ ಮಂತದ ತರೆ ಕಟ್ಟುನವನು ಬೊಕ ಮುಲ್ಪ ಅಮ್ಮ ತೇರ್ದಕ್ಲು ಪೂರ ಬರ್ಪೇರು ಅಮ್ಮನವರು ತರೆ ಕಟ್ಟರೆ ಜೋಕುಲು ಅಂಚೆನೆ ಯಾನು ವರ ಮಾತ್ರ ಕಟ್ಟ ನೋಡಂಡ ಪಾರಿತ್ತಿನ ಮಾಪ್ಸೆ ಡೈಲಿ ಬಣ್ಣ ಕಟ್ಟಾವುಜಿ ಒಟ್ಟೆ ಕಟ್ಟ ಮೂರನೇ ಫಸ್ಟ್ ಇತ್ತು ಅದು ಅಂಚ ಅದು ಕಟ್ಟೊಂದು ಪೋತೀನಿ ಅವಂಗೆ ಅಂಚ ಸ್ಟೈಲ್ ಬಣ್ಣ ಮಸ್ತ್ ಇಷ್ಟ ಅಂಚ ಪೂರ ಕಟ್ಟ ನಮ್ಮಡನೆ ಬಂದು ಕೆಲವುದು ಮೊಬೈಲ್ ಬರುತ್ತದಲ್ಲ ಕಟ್ಟ ಒಂಜಿ ದಿನ ವೀಡಿಯೋ ಮನ್ಪೆ ಅಂಚ ಓಹ್ ಸೆಕೆ ಪಂಡ ಮುಲ್ಪ ಒಂತೆರ ಪೂಜಿ ಮೂಲ ಅವಳ ಸ್ಲ್ಯಾಪ್ ದುಂದದ ಆ ಪೂಜೆ ಅಲ್ಪ ಎದುರುಗಳು ನೋಡು ಸೆಕೆಟ್ ಅಂಚ ಪೋಯ್ ಮೊಬೈಲ್ ತಗೊಂಡು ಅಮ್ಮ ಸ್ಟೋರ್ಗೆ ಬಾರಿ ರೆಡಿ ಆತೇರು ಚಿನ್ನ ಒಂಜಿ ತರೆ ಬಾರೊಂದುಲ್ಲಾಲ್ ರೀಲ್ಸ್ ತೂಪಣೆ ಕಳ್ಳಿ ಕಾರ್ಬನ್ ಎಂಚುನ್ ಕೇಂತಿರು ಮಸ್ತ್ ದೊಡ್ಡ ಕಾರ್ಬನ್ ಇತ್ತೆ ಕಮ್ಮಿ ಉಂಡು ಮರ್ದ ಪೂರ ಉಂಡ ಅಂಚ ಸೊಂಡ್ ಕರೆಕ್ಟ್ ಟೈಮ್ ಉಂಡು ಜನರಿಗೆ ಮರ್ದ ಪರ್ಪುನ ಪಂಡ ಬಾರಿ ಉದ್ದಿಸ್ತಿನ ಇತ್ತ ಅಮ್ಮನಕ ಪೂರ ಉತ್ತಾಯ ಮನ್ಪುನ ದೊಡ್ಡ ಪಾಲೊಂದಿಲ್ಲೇರು ಮರ್ದ ಮಾತ್ರ ಪೂರ ಅಂಚದು ಒಂತೆ ಕಮ್ಮಿ ಆತುಂಡು ಕಾರ್ಬನ್ ನಾನೆಲ್ಲ ಒಂಜಿ ಟೆಸ್ಟ್ಗೆ ಪಾರುಂಡು ಅಂಚ ಹತ್ತಿರ ಬೈದು ಅಂತ ಕುಂಟುಂಡು ಅರ್ತದ ಅಂದ್ ತುಂಡು ರಾಸಿ ಬೋರಳುಂಬುದಿಯೇ ಉಂಡು ನಾನು ಆಜಿಡಿರ ಚಾಲರ್ತಾ ಹುಡುಗನ ಚಂಜದ ಅಡಿತ ಅದಕ್ಕೋಸ್ಕರ ಪೋಯ್ಚೂರು ಬುಕ್ಕ ಅರ್ಧದ ಅಂಡದ ನನ್ನ ಚಾಲಡಿ ಪುರ ಒಂಚೂರು ಪೊಡ್ತಾವ ಧೂಳು ಪುರ ಉಂಡು ದೊಡ್ಡ ಒಲೆ ಬತ್ತಿ ಪಕ್ಕ ಧೂಳು ಪುರ ಪಕ್ಕಡೆ ಇಡೀ ಧೂಳು ಆತು ಚಾಲ್ಟ ಮಾರ್ಗದ ಬರಿ ಇಟ್ಟದ ಅಂಚ ಅದು ಪುರ ನೀರು ಪದರಿಪು ಒಂಚೂರು ಪೊಡ್ತಾವಡೆಂದು ಅಂಚ ಚಿನಿ ಥರ ಅಂಚನೆ ಈ ಲಾಗ್ನ ಎಂಡ್ ಮಂತೊಂದಿಲ್ಲ ನಿಕ್ಲಿಗೆ ವಿಡಿಯೋ ಇಷ್ಟ please subscribe like share bye.